ಬದಲಾವಣೆ ಇಂಚೆ ಕೊಂಚ ಚರ್ಚೆ ಬರೋದುಂಡು ಇಂಕ್ ಮಂಜಲು ಪೂಜನ ವಿಷಯ ಎಂಚಿನ ಪರ ಈಗ ಗೊತ್ತುಜು ನಿಕ್ಕು ಈಗ ಅರಶಿನ ಶಾಸ್ತ್ರ ಮೆಹಂದಿ ಬೇತೆ ಅರಶಿನ ಬೇತೆ ಸುರುಟು ಸಂಗೀತ ಶಾಸ್ತ್ರ ಬಂದು ಬರ್ತನು ನಾನು ಒಂಜೆ ಸಂಗೀತ ಪೂಜಿದ್ದು ದಾಲಜ್ಜು ಅವ್ರು ಖಾಲಿ ವನಸ್ಮತ ಕೊಡ್ತೇವೆ ಬಕ್ಕಂತ ಡ್ಯಾನ್ಸ್ ಇತ್ತನು ಬಕ್ಕ ಮದರಂಗಿ ಬಂದು ಬರ್ತನು ಅವು ಮೆಹಂದಿ ಹಿಂಗೆ ನಮ್ಮ ಊರು ಮದ್ರಂಗಿ ಉಂಡು ದುಂಬಲ ಇತ್ತನು ಮದ್ರಂಗಿ ಮದ್ರಂಗಿ ತಿಂದದ ಪಂಡ ಮಂಜಲು ದೀಪಿನಿ ತಮ್ಮಲನ ಬುಡೇದಿ ಮದ್ರಂಗಿ ದಿವೋಡು ಕೈಕ್ ಬಾಕಿ ಎಲ್ಲ ದಿವರ ಅಪ್ಪಜಿ ಬಚ್ಚಿರಡು ದಿವೋಡು ಅವಳ ಅಂಚೆ ಇತ್ತನು ಮದ್ರಂಗಿ ದೀಪ ಆತ ಮಟ್ಟಿಗೆ ಶಾಸ್ತ್ರ ಇತ್ತನು ಅವಳ ಮುರ್ತ ದುಮ್ನಾನಿ ಜರ ಮದ್ಮೆ ದುಮ್ನೆ ಅಂಚೆ ಮಲ್ತೊಂದಿತ್ತನು ಬಕ್ಕ ಮಂಜಲ್ ಪೂಜನು ಅವೇ ನೀನು ಅರಶಿನ ಕನ್ನಡ ಆಡ್ನಿಕಲಿ ಅರಶಿನ ಶಾಸ್ತ್ರ ಪಂಡ ಮಂಜಲ್ ಪೂಜನ ಎತ್ತನು ಮದ್ಮಲಿ ಎಂಚ ಗೊತ್ತನು ಮಂಜಲ್ದ ಕೊಂಬು ಈ ಪೊಡಿ ಮಕ್ಕಳ ಪರಜಿ ಮಂಜಲ್ದ ಪೊಣ್ಣು ನೀನು ಲಾಯ್ಕ್ ಅರೆಪೊಡು ಅರೆತಂದ ತಾರೆದ ಪೇರ್ಡು ಅರೆಪೊಡು ಲಾಯ್ಕ್ ಪೇಸ್ಟ್ ಹಾಪುಣು ಪುಲ್ಲ ಹಾಪುಣು ಅವನು ಮೇಗೆ ಪೂಜೆನ ಮೇಯ್ಲ ಗ್ಲೋ ಬರ್ಪುಣು ಶೈನ್ ಹಾಪುಣು ಮೇಯ್ಲ ಅವೇನು ಮಲ್ತದ ಮದ್ಮಲಿಗೆ ಪೂಜನು ಮೋಕೆದ ಮಗಲಾಂಡ ಅಪ್ಪೆ ಪೂಜರು ಈಜಿನ ಪೂಜನ ಮಗ ಅಂತ ಕೊರ್ಪೇರು ಅಪ್ಪೆಗೆ ಬಾಲಿಗೆ ಅಪ್ಪೆಗೆ ಬೆನ್ನದ ಇಲ್ಲ ಇತ್ತೈತೆ ಬೆನ್ನದ ಅಂತೀನಿ ಅಂಚ ಅಗ್ಲು ಪೂಜರು ಸುಮಾರು 3 ದಿನ 5 ದಿನ ಪೂಜರು ದೇಪಂಡ ಮೈಟ್ ಗ್ಲೋ ಬರ್ರೆ ಅಲ್ತವಕ್ಕ ಬದಲಾವಣೆ ಅಂತೀವಿನಿ ಪಂಡ ಕುಂದಾಪುರದ ಪ್ರಭಾವ ಆ ಮೇಟಗಳು ಇಂಚ ಪಳಿ ಮೀಸು ಪಂಪೇರು ಬಹುಶಃ ಇತ್ತದ ಪುರ ಅವೇಟ ಕುಲ್ಲಾದ ಮಾತ ಮೀಪವರ್ತಿ ಅವೇ ಪ್ರಭಾವ ತೋಜುಂಡು ಅವೇನೇ ಮುಂದುವರಿತ ಒಂಜಿ ಹಂತ ಅದಪ್ಪು ಬ್ಯಾಂಗ್ಳೂರ ಬಳಿ ಮೀಸುದು ತೂತೆನು ಅಂಡ್ ಐಕ ಅಂಜು ಬರ್ಪುಜರು ಅವಳ ಮೇಕೈ ಕುಂಟು ಚಂಡೆ ಪುಣತೆ ಒಂಜಿ ಮದ್ಮಲ್ಲ ಪೂರ ಅಂಗಾಂಗ ಪ್ರದರ್ಶನ ಆ ಎಂಬೇನ ರಾಜವರ್ಮನ ಸಿನಿಮಾದ ಶಕುಂತಳ ಲೆಕ್ಕ ಬರ್ಪುಂಡು ಅವು ಇಷ್ಟ ಪೂಜಿ ಇತ್ತದಾಗಲೇ ಇಷ್ಟ ಹಾಪುಂಡಿಗೆ ಗೊತ್ತುಜಿ ಬಟ್ ಎಂಕುಲು ಎಲ್ಲಿ ಪನಗೊಂಜಿ ತಾರಡು ಮೇರೆ ಪುಂಡಲ್ಲ ಅಂಜು ಬರ್ರೆ ಬಿಡ್ತುಜಿ ಬತ್ತನ ಮುಂಡೇದು ಬಲ್ಲೆ ಓಲಪು ಸೀರೆ ಚೇಂಜ್ ಮಾಡಿ ತಂದಿದ್ದೇನೆ ಅಂಚೆ ಪ್ರದರ್ಶನ ಕೊರ್ಪುಡು ಅಂಗಾಂಗ ಪ್ರದರ್ಶನ ಕೊರ್ಪುಡು ಆಂಡಲ ಅವನು ಇಂಥ ಜನಗಳು ಇದ್ದಾಪುಣಿಗೆ ಹಿತಾಪುಣಿಗೆ ಯಾರ ಮರಣಿಯಿಂದ ಎರಡಕ್ಕೇಂಡೇನು ಅವು ಎಂಚ ಇರ್ನ ಅಭಿಪ್ರಾಯ ಉಂಡು ನನ್ನ ಅಭಿಪ್ರಾಯದ ಅಲಜ್ಜಿ ಜೋಕುಲ್ನ ಯಂಗ್ಸ್ಟರ್ಗೆ ಬೋಡು ಕೈಟ್ ಕಾಸುಂಡು ಆಗಲಿ ಬೆನ್ಪೇರು ಆಗಲೇ ಎಂಜಾಯ್ ಬೋಡು ಇಂಥ ಕಾಲಡು ದುಮ್ದ ಕಾಲಡು ಒಂಜಿ ಕೊಡಿದು ಮದ್ಮೆ ಪೋರೆ ಬಂಗ ಒಂದದು ಇತ್ತ ಬಡ್ಡ ಫಾರಿನ್ ಹಾಕೊಂಬರ್ಪೇರು ಅಕ್ಲಿಗೆ ಒಂಜಿ ಎಂಜಾಯ್ಮೆಂಟ್ ತುಜಿ ಪೋಡತ್ತಾ ಐಕ ಹತ್ರ ಮಲ್ಪೇರು ಐಟ್ ಹತ್ರ ಸೈಮ್ ನಮ್ಮ ಒಪ್ಪಿಗೆ ಹೊರಡು ಹಾಪುಡು ಅಂತ ನಂಗೆ ತೊಂದರೆ ಅಗಲ ದುಡ್ಡು ಅಗಲ ಟೈಮು ಆಂಡ ಅನುಕರಣೆ ಮಲ್ತಿನಾಗಲೇ ಬಂಗ ಹಾಪುಂಡು ಅಂತ ಆ ಅಕ್ಕಲು ಅರಶಿನ ಶಾಸ್ತ್ರ ಮಲ್ತಿರು ಮಂಜಲ್ ಪೂಜೆ ಹೋಗತ್ತೆ ಅರಶಿನ ಶಾಸ್ತ್ರ ನಮ್ಮ ಮಲ್ತಿದ್ದು ನಂಗೆ ಸುಮಾರು ಹಾಪುಣೊಂದು ಎಣ್ಣು ಒಂಜಿ ಪ್ರವೃತ್ತಿ ಮನುಷ್ಯಡು ಉಂಡು ಅವು ಬಿಡೋಡು ಎಂಚಿನ ಕುರಿಗೂ ಎಲ್ಲಾಗಿಡೊಂದು ಏಡುಕು ಎಲ್ಲಾಗಿರಪುಣ ನಂಗೆ ನಮ್ಮಡ ಏಟು ಇತಿಮಿತಿ ಉಂಡು ಬಕ್ಕ ಐಕ್ ಮಾನಸಿಕ ಸ್ಥಿತಿ ಗಟ್ಟಿ ಓಡು ಆಯ್ದಾಲ ಮಲ್ಪಡಿ ಎನ್ನ ಸಿಸ್ಟಮ್ ಪೋಪಿನ ಆತ ಅಂಚೆ ನಿನಗಲ್ಲಿ ಬಂಗ ಪೂಜಿ ಬೊಕ್ಕ ಆಯೆ ಮಲ್ತೆ ಇಮೆ ಮಲ್ತೆ ಏನು ಮಲ್ತಿದ್ದೀರ ಏನಡನೆ ಮಸ್ತ್ ಜನ ಮಂತಿರ್ ದಾಗ ಅಂಚೆ ಮಲ್ಕೊಂಡು ನೋಡಿನಾಗ ಆಕುಲು ಮಲ್ತಿದ್ದೀರ ಬೊಕ್ಕ ನಂಗೆ ಸುಮಾರು ಆ ಪೂಜೆ ಅಂತ ಬಡಪತ್ತು ಬಂದು ಪೂಜಾರ ಅಂಚೆ ಒಂಜಿ ಅಭಿಪ್ರಾಯ ಉಂಡು ಅವಳು ಅಂತ ಬಂಗದಗಳನ್ನೇ ಅಭಿಪ್ರಾಯ ಪೂಣು ಒಂಚೂರು ಅನುಕೂಲದಾಗಲು ಒಂಚೂರು ಇಲ್ಲಿತ್ತಂಗ್ಳು ಡೋಂಟ್ ಕೇರ್ ಪೋಪಿದ್ರು ಅಗಳು ಮಲ್ತೆಡ ಮಲ್ಪಾರು ಯಾನೇನು ನಮಗೆ ನಮ್ಮ ಮದ್ಮೆ ಫಾರಿನ್ ದೈಡ ಮದ್ಮೆ ಆಯ್ತೀನಿ ಫಾರಿನ್ ದಳ್ಳ ಮದ್ಮೆ ಆಯ್ತೀನಿ ನಾನು ಹೇಳತ್ತೂರು ದೇವಸ್ಥಾನ ಮಲ್ದ ಎಲ್ಲಿಯ ಮಟ್ಟದ ಯಾಪಂಡ ಇರೇಗ ಸೊಸೈಟಿನ ಕನ್ವಿನ್ಸ್ ಮಾಡ್ಬಿಡೋ ಕೆಪಾಸಿಟಿ ಬೋರ್ಡು ಏರ್ಲ ಕ್ಯಾಂಡಿಡ ಉತ್ತರ ಬರಲು ಬೋಡು ಬರ್ಚಿ ಯಾವ ಸಿಂಪಲ್ ಎನ್ನ ಇಲ್ಲದ ಎನ್ನ ಜನಕ್ಕೂ ಬತ್ತು ಒಟ್ಟಾದ ಮದ್ಮೆ ಅಂತ ನಾನು ಒಕ್ಕೈತೆ 1,000-2,000 ಜನ ಒಟ್ಟು ಒಲ್ಪಿರು ಅಗಲಿಗೆ ನಮ್ಮ ಪಂಡಣ್ಣ ನಮ್ಮ ಮನೆಯಾಗ ದೂಷಣ ಅಲ್ಪಿರು ದಯಪಂಡ ಮದ್ಮೆಗೆ 8 ಜನ ಮದ್ಮೆ ಪೋಪ ನಮ್ಮ ಬೈದನ ಹೆಚ್ಚಾಗಲಿ ಗೊತ್ತು ಪೂಜೆ ಎನ್ನ ಅಭಿಪ್ರಾಯ ಪಂಡ ಎನ್ನ ಎಂಕಲ್ಲ ಫ್ಯಾಮಿಲಿದು ಒಟ್ಟು ಅಭಿಪ್ರಾಯ ಪಂಡ ಇರಿಗೆ ಮದ್ಮೆಗೆ ಇರಲಿ ಎತ್ತಡ ಇದನ್ನು ಸುಧತ್ತು ಕೊನಪಿನ ಅತಿ ಶಕ್ತಿ ಓಡೇಕು ಮದ್ಮೆ ಬತ್ತಿನಾಗಲೇ ಗೌರವ ಕೊರಡು ನಿಗುಲು ಬತ್ತರಾತ ಅಂದೊಂದು ಖುಷಿ ತುಜಿಪೋಡು ಇಂಥ ಮದ್ಮೇಡೆ ನಮ್ಮ ಅರೆ ಪುಸ್ತು ತುಜಿ ಬಿಸಿ ಉಳ್ಳರು ಅರ್ಧ ಪನ್ಪಿನ ಬಿಡ್ಚಿ ಪೋಯಿ ನಮ್ಮ ಆ ಥರ ಪುಣತಿ ಮದ್ಮೆ ಎನ್ನಂಚಿನಾಗಲೇ ಪೊದ್ದು ಕ್ಯೂಟ್ ಅಂತಾರೆ ಆಪುಚಿ ಯಾನ್ ಮದ್ಮೆಗೆ ಇಜ್ಜಿರೋ ರಿಸೆಪ್ಷನ್ಗೆ ಒಂಜೆ ಪೋಪೆ ಮದ್ಮೇಲೆ ಎತ್ತಡ ಅವಳು ಮುಟ್ಟದಾಗಲಿಕ್ಕೆ ಮಾತ್ರ
ಲೆಪ್ಪನ ನೆನಪೆ ಒಂಜ ಮದ್ಮೆ ಬರೋಡ ರಿಸೆಪ್ಷನ್ ಬರೋಡ ಒಯ್ಗೆ ಬತ್ತನ ನಂಗೆ ಕ್ಯೂಟ್ ಉಂತುಚಿ ಎಪ್ಪ ಹೆಂಗೆ ಕಾಪುಜಿ ನನ್ನ ಸೊಂಟ ಬೇರೆ ಹೆಂಗೆ ಕ್ಯೂಟ್ ಉಂತುಚಿ ಅಂಚ ಒಯ್ ಕಡ್ಲ ಒಂಜಕ್ಕೆ ಪೂದು ಬರ್ತಲ್ಲ ಅವು ಸಿಸ್ಟಮ್ ಅಲ್ಪಲೆಗೆ ದುಂಬು ಒಂಜಿ ಮದ್ಮೆಗೆ ಪೋದಲು ಎತ್ತು ಜಿಡ ಮದ್ಮೆಗೆ ಬರೋದು ಇತ್ತು ಚರ್ ಅಂಜೋ ಪೋದಲು ಎತ್ತನ ಖಾಲಿ ಅಂಜೋ ಬರ್ಪಿನಿ ಪೊಂಜೋ ಬರ್ಪಿಚರ್ ಮದ್ಮೆ ಏನು ಕಣ್ಣೊಡ್ತುತ್ತನ ಅಲ್ತ್ಬೇಕ ಕಂಜೋ ಪೊಂಜೋ ಪೋದಲು ಎತ್ತನ ಇಲ್ಲಾರ್ದು ಒಂಜು ಪೊಂಜೋ ಒಂಜು ಅಂಜೋ ಬರ್ಪೆ ಓ ಪೊಂಜೋ ಪತ್ತಲು ಈತಿರಿ ಪೊಂಜೋ ಪೂಜಡೆ ಎಂಚ ಅವೇ ಮುಂದರಿದಾಂಡು ಪೊಂಜೋ ಪೋದಲು ಎತ್ತು ಜಿಡ ಬರಂದನೆ ಕುಲ್ದಿರಗಳು ಉಳ್ಳೇರು ಒಕ್ಕಲ ಬಾತ ಮುಟ್ಟದಾಗಲಿ ಬಂಗ ಬ್ಲೇ ಮಲ್ತು ದೂರ ಬರ್ಪಿರಿ ಇತ್ತದೆ ವಾಟ್ಸಪ್ಪು ವಾಟ್ಸಪ್ಪು ಪೋಪಿರಿ ಹೆಂಗೆ ಆಶ್ಚರ್ಯ ಏಪ ಮದ್ಮೆಗೆ ಎಂಕ್ಲೆಂದು ಎತ್ತು ಬತ್ತಿ ಇಲ್ಲಾಗಲ್ಲ ಇದು ಜರ್ಪಂದು ಎರಡು ಆಕ್ಷೇಪಣೆ ಮಲ್ದಿರಗಲ್ಲ ಏನೇನ ಗೊತ್ತದ ದೂರ ಗೊತ್ತದಕ್ಕೆ ವಾಟ್ಸಪ್ ತೂದು ಪೋಪಿರು ವಾಟ್ಸಪ್ಪು ಮದ್ಮೆ ಐತೆ ಪೋಪಿನ ಮಂಡ ದುಮ್ಮದ ಲೆಕ್ಕದ ಎಂಜಾಯ್ಮೆಂಟ್ ಆಗ್ತದೆ ಜನಗಳಿಗೆ ಐಟಾದ್ರೆ ಅದು ಸಭೆಲಿ ಹಾಪಿನಿ ಮಸ್ತ್ ಸಭೆ ಹಾಪಣತೈತೆ ಮದ್ಮೇಲೆ ವಾಟ್ಸಪ್ಪು ನೆಕ್ ಪೋಪಿರು ವಾಟ್ಸಪ್ಪು ಇನ್ವಿಟೇಷನ್ ಪಂಡ ಕೆಲವು ಸರ್ತಿ ವಾಟ್ಸಪ್ ಇನ್ವಿಟೇಷನ್ ಬತ್ತ ಜಿಡ್ಲ ನಿಕ್ಕ ಜನ ಹೆಂಗೆ ಕಡಪಡು ಹೆಂಗೆ ಒಡವೆ ಲೇಟ್ ಆಗ್ತದೆ ತುಪ್ಪ ಹೆಂಗೆ ಕೊರ ಕಡಪಡು ಬಂಡ ಅವು ವಾಟ್ಸಪ್ ಇನ್ವಿಟೇಷನ್ ಹಾಕಿ ಲೆಪ್ಪನಗಲ ಲೆಪ್ಪ ಪಂಪ್ರಾತ ಒಂಜಿ ದೈವದ ಕೆಲಸ ಒಂಜಿ ಪಾತ್ರುಂಡು ನಮ್ಮ ನಾಗಮಂಡಲುಡು ಬ್ರಹ್ಮಮಂಡಲುಡು ಅಂಚಿನ ದೈವತ್ವ ಕೆಲಸಗಳು ಪನ್ಪೇರು ಲೆತ್ತಿ ಬತ್ತಿರಗಳು ಕಮ್ಮಿ ಕೇಂದು ಬತ್ತಿನಗಳು ಹೆಚ್ಚ ಒರೇ ಗಂದು ಒರಿ ಗತ್ತುಂದ ಅಂದೆ ಮಾತರಿಗ್ಲ ಉಂಡುಂಡ ಅಕ್ಷಯ ಹಾಪಿದಕ್ಕ ಈ ನುಪ್ಪು ಪಲ್ಲ ಪೂಜೆದ ನುಪ್ಪು ಒಕ್ಕಲ ನಿಧಿತ ಲೆಕ್ಕ ಬರಡದು ಪಲ್ಲ ಪೂಜೆ ಮಲ್ಪಿನದ ಉದ್ದೇಶ ಅವು ಲೆತ್ತು ಬತ್ತಿನ ಕಮ್ಮಿ ಲೆಪ್ಪಂದೆ ಬತ್ತಿನ ಹೆಚ್ಚ ಅಂತ ಪಂಡ ಪೋಪಿನಾಗಲ ಖುಷಿ ಲೆಪ್ಪಿನಾಗಲ ಖುಷಿ ಒಂಜಿ ಮದ್ಮೆ ಉಂತುಂಡ ಏತು ಸೋತು ಹೋಗ್ತೈತೆ ಬಯ್ಯನಾಗ 5 ಗಂಟೆ ಹಾಪಿದ್ದು